ನಮಸ್ಕಾರ ಮಾತೆರೆಗ್ಲ ಇನ್ನಿತ ವಿಡಿಯೋಡು ಮನ್ನಿ ಎಂಚ ಮಲ್ಪುನೊಂದು ಪಂದುಕೊರೊಂದುಲ್ಲ ಈ ವಿಡಿಯೋ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಅಂಚೆ ನಿಕ್ಲ ಗುರ್ತದಕ್ಲೆ ವಿಡಿಯೋ ಶೇರ್ ಮಲ್ತಲೆ ಸಪೋರ್ಟ್ ಮಲ್ಪಲೆ ಯಾ ಮೂಲು ರಡ್ಡು ಲೋಟದಾತ ಅರಿನ ಲಾಯ್ಕ್ ಮಲ್ತದ್ದೆಕ್ಕದು ಮಧ್ಯಾಹ್ನನೇ ಬೊದುಲೆರ ಪಾಡ್ದಿತ್ತೆ ಮನದಾನಿ ಕಾಂಡೆ ಮಲ್ಪನಂಡ ಮಧ್ಯಾಹ್ನನೇ ಅರಿ ಬೊದುಲೆರ ಪಾಡೋಡು ಒಂಜಿ 6 ಗಂಟೆ ಅಂಡಲ್ಲಿ ನೆನೆಯೋಡು 6 ಗಂಟೆ ಆತಂಡು ಯಾನು ಗ್ರೈಂಡರ್ಡ್ ಕಡೆಯರ ಪಾಡೊಂದುಲ್ಲ ನಿಕ್ಲು ಮಿಕ್ಸಿಡ್ಲ ಪಾಡಲಿ ಐದು ಬೊಕ್ಕ ಅರ್ಧ ಗಡಿತಾತ ತಾರ ಇನ್ನು ಪೆರೆದೀತಿನ ತಾರ ಎಲ್ಲ ಒಟ್ಟಿಗೆ ಕಡೆಯರ ಪಾಡೋಡು ರುಚಿ ಕೊರ್ಪುಂಡೆಡ್ಡೆ ಐದು ಬೊಕ್ಕ ಪರಿಮಳಗ 4 ಏಲಕ್ಕಿ ನಿಕ್ಲಿಗೆ ಚೀಪೆ ಎತ್ತು ಬೋಡ ಆತ ಬೆಲ್ಲ ಗೊತ್ತೇನು ಜಾಸ್ತಿ ಚೀಪೆ ಇಷ್ಟ ಎತ್ತಿನಕಲು ಅಂತ ಜಾಸ್ತಿ ಬೆಲ್ಲ ಪಾಡ್ಯಾರ ರುಚಿಗೆ ಬೋಡ್ತಿನಾತು ಉಪ್ಪು ಐದು ಬೊಕ್ಕ ನೀರು ಎತ್ತು ಬೋಡ ನಿಕ್ಲಿಗೆ ಆತ ಮೈತೊಂದು ಕಡೆಯರ್ನಾಂಡು ಸಣ್ಣ ಮಲ್ತ ಕಡೆಯೋಡು ಕಡೆದಾತು ನಿತ್ತೆ ಆಯ್ನಾತು ನೀರು ಅಂತ ಜಾಸ್ತಿ ಅಂಡಲ್ಲಿ ತೊಂದರೆ ಅಜ್ಜಿ ಗಟ್ಟಿ ಗಟ್ಟಿ ಕಡೆ ಹುಣ್ಣು ಬೊರ್ಚಿ ಯಾನಿತ್ತೆ ಬನಲೆಡು ಕುಂದಾಯರದೀತೆ ಇಂಚ ತಿರ್ಗ ಒಂದೆಪ್ಪೊಡು ಸುರುಕಂಡ ಮಲ್ಲೆಜ್ಜಿ ಅಂಡ ಬೊಕ್ಕ ತಿರ್ಗ ಒಂದೆಪ್ಪೊಡು ಸೂ ಜಾಸ್ತಿ ಇದಿಲ್ಲ ಈ ಬನಲೆಗೆ ಜಾಸ್ತಿ ಪತ್ತಂದಿಲ್ಲಕ ಒಂದು ಚಮಚದಾತ ನೆಯ್ಯಿ ಪಾಡ್ದಿಂಚೆ ತಿರ್ಗ ಒಂದು ಪೋಡು ನಮ್ಮ ತಿರ್ಗ ಒಂದು ಇತ್ತಿಲ್ಲಕನೇ ಅವು ಗಟ್ಟಿಯ ಒಂದು ಬರ್ಕೊಂಡು ಬೊಕ್ಕ ಈ ಇಂದು ನಮ್ಮನ್ನ ಬಂದ ಐನಾತು ತೆಲ್ಪ ಎಪ್ಪೋಡು ಜಾಸ್ತಿ ದಪ್ಪ ದಪ್ಪ ಇತ್ತಂಡ ನಮ್ಮ ಪುಂಡಿ ಮಲ್ತಿಲ್ಲ ಕಾಪುನೊಂದು ಪುಂಡಿ ಅತ್ತು ಮಣ್ಣಿಗೆ ನಮ್ಮ ಐನಾತು ತೆಲ್ಪ ಎಪ್ಪೋಡು ಬಂದ ಒಂಜು ವೇಳೆ ನಿಕ್ಲೆ ಗಟ್ಟಿ ತೋಜಿಂಡ ಕಲ್ಲ ದೆಕ್ಕಿನ ನೀರು ಇಪ್ಪುಂಡತ ಏನೊಂಚೂರು ಪಾಡೊಂದು ಬೆರಕೆ ಮಲ್ತೊಂದು ಪೋಯರ್ನಾಡು ಗಟ್ಟಿ ಆಯ್ರೆ ಬುಡೊಚ್ಚಿ ಐನಾತು ತೆಲ್ಪ ಎಪ್ಪೋಡುಂದು ಚಮಚ ನಿಕ್ಲು ಒಂಚೂರು ಪತ್ತೊಂದೊಂಚೂರು ಗಟ್ಟಿದನೆ ತೊಂಡ್ಲೆ ಈ ಮಕ್ಪೆರ ಅಂತ ಬಂಗ ಹಾಪುಂಡು ಐಕೋಸ್ಕರ ಚೂರು ಕೂಡ ನೀರು ಪಾಡೊಂದಿಲ್ಲ ಒಂದು ಬೇಯ್ನ ಹೆಂಗೆ ನಮ್ಮ ಇಂಚೆನೆ ಮಕ್ತೊಂದಿತ್ತುಂಡು ಅಂಚೆನೆ ಬುಡೋಚಿ ಅಡಿ ಪತ್ತುಂಡು ಕೆಲವೊಂದು ಸರಿ ಸೂ ಜಾಸ್ತಿ ಇತ್ತಂಡ ಇಂಚ ಬೆರಕೆ ಮಲ್ತೊಂದೆ ಇತ್ತರ್ನಾಂಡು ಒಂದಿತ್ತ ಆಂಡ್ ಅಲ್ಲಿ ಇಂಚ ಬರ್ಪುಂಡು ನಿಕ್ಲು ಒಂಚೂರು ಪ್ಲೇಟಿಗೆ ಬೋಡನ ಪಾರ್ದು ತಿಂದು ತೂವಲಿ ಬೇಯ್ದು ನೈಜ ಅಂದು ಬೇಯ್ತುಂಡ ಒಂದು ಆಂಡ್ ಗ್ಯಾಸ್ ನಾವು ಬಂದ್ ಮಲ್ತೊಂದುಲ್ಲೆ ಒಂಚೂರು ಇಂಚ ಮಿಕ್ಸ್ ಮಲ್ತೊಂಡ್ಲಿ ಲಾಯ್ಕ್ ಮಲ್ತದವರ ಐದು ಬೊಕ್ಕ ಈ ಮಣ್ಣಿನ ಪಾಡ್ರೆ ಯಾನು ಒಂಜಿ ಹರಿವಣಗೆ ತೊಂದೆ ಐತ ಮಿತ್ತು ಬಾರದಿರೆ ದಿಯೊಂದೆ ದುಂಬುದೊಗಲ್ ಪೂರ ಹೆಚ್ಚಾದ ಈ ಬಾರದಿರೆನೇ ದೆತೊನೊಂತೀರೆ ನಿಕ್ಲೇಡು ಬಾರದಿರೆ ಇಜ್ಜಿಂಡ ಹೂ ಅಂಡಲ ಬಟ್ಟಲಗ್ಲ ಪಾಡೋಲಿ ಐಕ ನಮ್ಮ ರೆಡಿ ಮಲ್ತಿನ ಮಣ್ಣಿನ್ಲ ಪಾಡ್ನಾಂಡು ಐದು ಬೊಕ್ಕ ಈ ಚಮಚೋಡು ಒಂಜಿ ಏಲಕ ಲೆವೆಲ್ ಮಲ್ತರ್ನಾಂಡು ಮಲ್ತಿ ಬೊಕ್ಕ ಒಂದೇನು ಗಟ್ಟಿ ಆಯ್ರದಿಯೋಡು ಒಂದಿತ್ತೆ ರಾತ್ರಿ ನಮ್ಮ ಮಲ್ತಿಂಡ ಕಾಂಡೆಗನಗ ಸರಿ ಆಪುಂಡು ಒಂತ ಟೈಮ್ ಜಾಸ್ತಿ ಬೋಡಪುಂಡು ಗಟ್ಟಿ ಆಯ್ರೆ ಒಂತ ಟೈಮ್ ಉಡೆ ಮತ್ತು ಗಟ್ಟಿ ಆಪುಜಿ ಅಂಚ ರಾತ್ರಿ ನಮ್ಮ ಮಲ್ತಿಂಡ ಕಾಂಡೆಗೆ ಸರಿ ಆಪುಂಡು ಎರಡು ಇಂಚ ಕಟ್ಟು ಮಲ್ತು ತಿನ್ನಂಡು ತೀಯರತೆ ನಮ್ಮನ ತುಳುನಾಡ್ದ ಸ್ಪೆಷಲ್ ಮನ್ನಿ ಎಂಚ ಮಲ್ಪುನೊಂದು ವಿಡಿಯೋ ಇಷ್ಟ ಅಂಡ ನೆಂಪುಡು ಲೈಕ್ ಮಲ್ಪಲೆ.